ತುಲೆಂದು ಕಾಲ್ ನೀರು ಒಂಜಿ ತೋಡು ನೆಟ್ ಪೋಯಿ ಸರ್ತಿ ನಮ್ಮ ತುಲೆ ನೀರು. Hi guys, welcome back to my YouTube channel. ಇತ್ತೆ ಬರ್ಸ ಬಿಡ್ತಾರ ಜಿಂಚೆ ನಡ್ತಂದು ಬೈದ ಬುಕ್ಕ ಮುಲ್ಪ ತಾತ ಪಂಡ ಸ್ವಿಮ್ಮಿಂಗ್ ಪೂಲ್ ಆಪುನೊಂದು ಮುರಾನಿ ಹಿಡ್ದು ಆನಿ ಹಿಡ್ದು ಪಂಡಂತೀರ ಅಂಚ ಆತಿನಿಗೆ ಅಂಚ ತೀಯರೆ ಬೈದ ಏತಾತನ ಗೊತ್ತಿಜ್ಜಿ ತೂಕ ನಮ್ಮ ತುಲೆಂದು ಕಾಲ್ ಇತ್ತುಂಡು. ಇತ್ತೆ ನೀರು ಜಿಂಜಿತ್ತುಂಡು. ತುಲೆ ಇಂಚ ರೆಡಿ ಆತುಂಡು ಇತ್ತು. ಬುಕ್ಕ ಮುಲ್ಪ ಪಾಕ ನವಿಲ್ ಇತ್ತು ನಮ್ಮ ತುದು ಪೋಂಡು ಓಡಿ. ಹಾಂ, ಮುಲ್ಲೆಂದೆ ನವಿಲು ಪೂರ. ತುಲೆ ಇಂಚ ಬರ್ಪ ಇಂದೆ ನಾಲುಂಡು ಕೈತಲ್ ಪೋಯ್ಚು ಎಂತ ತೂಣ ಪೋಪುಂಡು. ತುಲೆಂದು ಸ್ವಿಮ್ಮಿಂಗ್ ಪೂಲ್ಗೆ ದಾದ ಗೊತ್ತಿಜ್ಜಿ ನೆಕ್ಕು ಜಾಗ ನಿಜ್ಜಿ ಮೂಲ ಬಾಯರ ತುಲೆ ಫುಲ್ ಪಾಡ್ದಾರೆ ಕಂಬ ಮುಲ್ತಲ ಡೌಟ್ ಮುಲ್ತಲ ಲಾಗ್ಯರ ಪೋಡು ಲಾಗ್ಯರ ಮಾತ್ರ ಬರ್ರೆ ಜೈತೆಗಳು ಎಂಕಲ ಅವೇನೆ ತುಪ್ಪು ಮುಲ್ಪ ಸ್ಟೆಪ್ ಪೂರ ಮಂದಿರ ಅಂಡ ಒಳ್ಳೆ ಜಾಗ ನಿಜ್ಜಿ ಎಂಚ ಬೊಪ್ಪೇರಂದು ಗೊತ್ತಿಜ್ಜಿ ದಾದ ಮಂದಿರ ಗೊತ್ತು ಈ ತರ ಒಂದು ಬರ್ಸದ ನೀರು ಜಿಂಜಿದ್ದೀನಿ ಅದು ಎಂಕಲ ಅವೇನೆ ತುಪ್ಪು ದಾದ ಎಂಚ ಬೊಬ್ ದಾದ ನಿಜ್ಜಿ ನಿಕ್ ಕಾಲ್ ಸ್ವಿಮ್ಮಿಂಗ್ ಪೂಲ್ ಮಂತ್ ಗುಂಡಿಂಡು. ಗುಂಡಿಂಡು, ಹಾಂ, ಗುಂಡಿಂಡು ಸಾಕು. ಗುಂಡಿ ಗೊತ್ತಾಗಿದ್ದು ನೀರು ತುಲೆ ಪೂರ ಓಲ್ ಪೊಲ್ಲ ನೀರೇ ಜಿಂಜಿದ್ದೇನೆ. ಮುಲ್ಪಲ ತುಲೆ ನೀರು ಜಿಂಜಿದ್ದೇನೆ ಪೂರ ತಿಕ್ಕಡ್ಲು ನಾಲ್ ಮೆಟ್ಲ ನೀರೇ. ಬುಕ್ಕ ನಮ್ಮೆಲ್ಲ ಬಂದು ಎನ್ಲೆ ಮಲ್ಪ ನಡ್ತು ಮತ್ತೆ ನಡು ನಾಯಿನ ಪತ್ತೊಂದು ಇತ್ತೀರ ಯಾಂಟಿ ಎಂಕಲು ಅವೆನ್ ತೂನ್ ಸೋಕಡೆ ಬೈತಿ ನಾವು ಬೌರ್ದಿನಿ. ಎಂಕುಲೇನು ಗಿಡ ತಪ್ಪಂದ ಭಾಗ್ಯ ಒಳ್ಳೆ ಕೈ ತತ್ತ ನಮ್ಮ ತುಚ್ಚಿದೆ ಬಿಡ್ತು. ಯಾಲ ಸಣ್ಣುಲ ಪೋಡಿದ ಮಾತ ಫುಲ್ ಇತ್ತಲ ತೆಕಲೆ ಕಡ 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 ಬರುತ್ತುಂಡು. ಒಂಜಿ ತೋಡು ನೆಟ್ ಪೋಯಿ ಸರ್ತಿ ನಮ್ಮ ತುನಗ ಮಸ್ತ್ ಮೀನು ಇತ್ತುಂಡು. ಇತ್ತೆ ಮೀನು ತೋಜೊಂದು ಇಜ್ಜಿ ತಾಳಿಜ್ಜಿ ಕ್ಲೀನ್ ಉಂಡು. ಒಂದು ತಿರೆ ಮೂಲ ಕಂಡ ನೆಟ್ಲ ತುಲೆ ನೀರು ಅರ್ಪುಂಡು. ಮೂಲು ಇಂಚು ಉಂಡು, ಅಲ್ಪ ಕ್ಲೀನ್ ಉಂಡು ನೀರು ಪೋನ. ಅಂಚೆನೆ ಎಂಕುಲು ಮುಲ್ಪ ಈ ಸೈಡ್ ಪಾಯರ ಉಂಟು. ಸರಿ, ನಮಕ್ ಮಸ್ತ್ ಇಲ್ಲಗ ನೀರು ಬರ ಕಾರಣದಾಯ ಪಂಡ ಪಂಡ ಪೋಯಿ ವರ್ಷ ಆತ ನೀರು ಬೈಜಿ ಬೈದುಂಡು ಅಂಡ ಆತೊಂಜಿ ಬೈಜಿ ಬೆಡ್ರೂಮ್ ಮುಟ್ಟ. ಈ ಸರ್ತಿ ಮಸ್ತ್ ಬೈದು ನಿಕ್ಕೆಲ್ಲ ತೂತಾರ. ದಾಯ ಪಂಡ ಮುಲ್ಪ ಎಂದು ಫುಲ್ ಕಂಡ ಖಾಲಿ ಒಂಜಿ ಇಲ್ಲೇ ಸಾದಿತ್ತು ನಾತೆ. ಈ ಸರ್ತಿ ಫುಲ್ ಮಣ್ಣು ಪಾಡ್ದು ಮುಚ್ಚಿದ್ದೀರ. ಅವು ನೀರು ಪಾಯರ ಜಾಗಿದ್ದತೆ ಅಂಚ ಅಲ್ಪ ಅಲ್ಪ ಫುಲ್ ನಮ್ಮ ಪಿರವು ಇಲ್ಲಾಗ ಇಲ್ಲದ ಪಿರವುಡು ಬರ್ಪುಂಡು. ಅವು ಫುಲ್ ಎದುರು ಬೈದಿದೆ. ತುಳಿ ನಿಕ್ಕಲಿ ಏತು ಪಾಡ್ದು ಮುಚ್ಚಿದ್ದೀತೇರು ಫುಲ್ ಕಂಡನ ಅಡ್ಡೆ ಮುಟ್ಟು ಮುಚ್ಚಿದೆ ನಲ್ಲ ಮುಚ್ಚಿ ತೋಜುಡು. ಅಪ್ಪಗಂತೂ ಇಲ್ಲೇ ಮುಟ್ಟು ಇತ್ತೆಲ್ಲ ಮುಂಡು ನೀರು ಅಂಚೆ ಅಂಚೆ ತುಲೆ ಪೆತ್ತ ಬಲ್ತೊಂದು ಬರೋದುಂಟು. ದಾಯ ಬಲ್ತ ಬರೋ ಗೊತ್ತಿದ್ದಿ ನಮ್ಮನ್ನು ಬೆರಿ ಬತ್ತೀರ ಗೊತ್ತಿದ್ದಿ ನಮ್ಮ ಬಳಿ ರೆಡಿ ಹಾಕ ಪೆತ್ತದ್ರೆ ಕಂಡಡ ಬರೋದುಂಟು. ಅರ್ಧ ನೀರು ಪಾಪ ಐತ ಮೇಲೆ ಉಂಟು ಮುರ್ಕೊಂದುಂಟು. ಅವಿತ ನಮ್ಮನ್ನು ಬೆರಿ ಬತ್ತಿದ್ದು ಅಂಚೆ ಪೋಂಡು ಪುಣ್ಯ ನಮ್ಮ ಇಂಚಿ ಬೈದಿರಿತ ನಮ್ಮನ್ನು ಗಿಡತ್ತದ. ಅವು ಜೋರು ಮಸ್ತ್ ನಾವು ಹತ್ತ ಮುಟ್ಟ ಮುರ್ಕೊಂಡು ಪಾಪ ನೀರು ಬಾಯಲ್ಲ. ಅವೊಂದು ಬಲ್ತೊಂದು ಬತ್ತಿನ ಬತ್ತಿನ ಗೆಣ್ಣೆ ನಮ್ಮನಿತ್ತು ಗಿಡ ಪುಡುಂದು. ಇಲ್ಲಿ ಈ ಮೆಟ್ಟು ಬೈದುಂಡು ಪಾಪ ದಾದ ನಾಡಿನ ತೋಟುಂಡು ಬೆಸನುಂಡು ಪಾಡುಜಿ ನಮ್ಮನ್ನು ಬೇರೆ ಬರ್ತೇನೆ ಪೂಪುಂಡು ಪಾಪ. ಅವು ತುಲೆ ಬಲ್ತೊಂದುಂಡು ಪಾಪ ನಲ್ಲ ಪೋಂದೆ ಉಂಟು. ತುಲೆ ನಮ್ಮ ಇಲ್ಲಿ ಉಪ್ಪುನ ಗೊಬ್ಬ ಅಂತ ತೇವುದ ನೆಟ್ ಆ ನೀರು ಬರ ಇಂಚ ಹನಿ ನಿಂತು ಖುಷಿ ಅಂತೀನಿ ಗೊಬ್ಬರ ನಿಮ್ಗೆ ಕುದ್ರೆ ಶೋಕ್ ತೋಜುಂಡು ಬೊಕ ತೇವು ಗೊತ್ತಿಲ್ಲ ನಮ್ಮೆಲ್ಲ ನೀವು ತುಲೆ ಎಂಕಲ್ ಇಡು ತೋಟದಡೆ ಬತ್ತ ನಿಕ್ಕಲು ಮುರಣಿ ತೂದಿತ್ತಾರೆ ಎಂಚಿತ್ತಿನ ತೋಟದ ಅವಸ್ಥೆ ಫುಲ್ ಅದು ನೀರು ಅದು ಮುಲ್ಪ ಇಡೀ ನೀರು ಬಂದು ಬೊಲ್ಲ ಅದಿತ್ತೇನೆ. ಇದುವೇ ತೋಟ ನಮ್ಮೆಲ್ಲ ನೀರು ಬರ ಕಾರಣ ಅದು. ಇತ್ತೆ ತುಲಗ ಇತ್ತೆ ನೀರು ಪೋಂದುಂಟು ಮುರಣಿ ನೀರೇ ಪೋಂದಿಜ್ಜಂಡು ನಿಕ್ಕಲ್ಲ ತೂದಿತ್ತಾರೆ ಫುಲ್ ಅದು ಅಡ್ಡೆ ಪೂರ ಫುಲ್ ಅದು ನೀರೇ ಪೋತಿಜಿ. ತುನಿ ಶೋಕುಡೆ ನೀರು ಪೋಂದುಂಡು. ಮುರಣಿ ಬೊಕ್ಕ ಕಜವು ಪೂರ ಪಾಡಿತ್ತೀರು ಮಸ್ತ್ ವೇಸ್ಟ್ ಪೂರ ಪಾಡ್ಬೇಡಿ ನೀರು ಅವು ಫುಲ್ ಒಂದು ನೀರು ಪೋಪುಜಿ. ಅವು ಕನಕ ಬಾಕಿ. ಬೊಕ್ಕ ಅಲ್ಪದ ನೀರು ಪೂರ ಅಡೆಗೆ ಬಿಡ್ತೀವಿ ಸ್ಕೂಲ್ ಅದು ಅವು ಸ್ಕೂಲ್ ಅದು ಸ್ಕೂಲ್ದ ನೀರು ಲಂಚನೆಗೆ ಈ ತೋಡಿಗೆ ಬಿಡ್ತಾರೆ ಅಂಚೆ ನಾಲ್ ಮೆಟ್ ನೀರು ಬತ್ತು ಮುಟ್ಟು ಫುಲ್ ಹಾಕ್ತದೆ. ಮತ್ತೆ ಬತ್ತ ಪೋದು ಪೋದು ಬರಣ ಅಲ್ಪ ಪುಕ್ಕ ಪೋರ ಪಾಯರ ಜಾಗಿಜಿ ನಿಕ್ಲೆ ತುಯರ್ ಓಲ್ ಬಲ ನೀರೆ ನೀರು ಓಡೆ ಬಾಯರ ನೋಡ್ಲ ಬಾಯರ ಅಂಚೆ ಬತ್ತ ಪೀರ ಅಲ್ಪ ಬುಕ್ಕ ಪೋಕ ನಿನ್ನ ಅಲ್ಪ ಆಯ್ತು. ಸಣ್ಣ ಕುಂಟರ್ದುನೆ ನಿಕ್ಲೆ ಸಣ್ಣ ಏತ್ ಬೇಗ 5 ನಿಮಿಷ 5 ನಿಮಿಷ ಬರ್ತಿ 3 ನಿಮಿಷ ಅರ್ಧ ಆತ ಫಾಸ್ಟ್ ಆಗ ಅರ್ಧ ನಿಂಟು ಯಾನ್ ಅರ್ಧ ನಗಡೆ ಆಪುಂಡು ಬಲ್ತಿನ అయితే తెలుతుందిలో పాప సోపుకు పోయినా పాప అన్పంగా. ಎಡ್ಡೆ ಬುದ್ಧಿ ಬೈತೇನೆ ಆಮೇಲೆ ಕುಂಟಾಲೆ ಆಡ್ತೀನಿ ಇತ್ತೆ ಬಾಕಿದ ಬರಲ್ಲ ಪೂರ ನಮ್ಮ ಇಂಕೆ ಮಾಡುವ ಅರ್ಧೇರೆ ಆಳು ಮಾತ್ರ ಆಳು ಉಂಟು ಅರ್ಧ ಆಳು ಇತ್ತೆ ಬಯ್ಯ ಬತ್ತದ ಅರ್ಧ ಶಾಲೆ ಬರ್ತದೆ ಅರ್ಧ 2 ನಿಮಿಷ ಆಡ್ತು ಅಯ್ಯೋ ದೇವ. ಎಕ್ಸಾಮಿಗೆ ಅಲ್ಲಿಗಲ್ಲ ಓದುತ್ತೇರೆ ಓದನ ಬಿಡ್ತಂದು ವ್ಯಾಂಡು ಗೊಬ್ಬುಣೇನೆ ಸುಖ ಇತ್ತು ನಡೆ ಪೂರ ನಮ್ಮೊಟ್ಟಿಗೆ ಅರ್ಪಣೆ ಅವು ವ್ಯಾಂಡ್ ಓದಿರ್ಚಿ. ಸಣ್ಣಗೆ ಹೊಸ ಚಪ್ಪಲ್ ಇದ್ದೇರೆ ಒಂಜಿ ರಡ್ಡು ದಿನ ಮಾತ್ರ ಸೋಕುಡು ತೀತೇರು ಇತ್ತದಲೆ ಮೂಲೆ ಬಾಡ್ದೇರು ಅವಳು ಎಂಚಿನ ತಿಂಗಳು ಬಡ ಚಪ್ಪಲ್ ಮುರಳಿದ ಪಾಡ್ನ ಹತ್ರ ಅವು ಆತ ಪಕ್ಕ ಪೋಂಡು ನನ್ನ ಕಬ್ಬ ಅವಳು ಬಾಯ ಒಂಜಿ ಚಪ್ಪಲ್ ಇತ್ತಿನ ಮೇಕಲ್ ದಾದ ಮಂಚಿ ಪಂಡ ಎಣ್ಣ ಚಪ್ಪಲ್ಲ ಒತ್ತಿ ಚಿಂಡು ಪಾಡೊಂದು ಬೋತಿ ಪಾಡೊಂದು ಬೋದು ಅಲ್ಪ ಒಣ್ಣ ಕಟ್ಟೆ ಅಂಚಿಡು ಡಾಮರ್ ಪಾಡಂತೀರಿ I ಕೊದ್ದು ದಾಕಲು ಡಾಮರ್ ಮೆತ್ತದ ಬೈದೀನಿ ಅವು ಚಪ್ಪಲ್ ಅಡ್ಡಿಗೆ ಹಾಲಾತ್ರಿ ಎನ್ನಲ ಮಂದಿರ ಅಂಚೇನೆ ಅಲ್ಲ ಅಂಚಲಿಗೆ ಚಪ್ಪಲ್ ಚೆನ್ನ ಬುಕ್ಕ ಐತೆ ಮುರಣಿ ನಾನೊಂದು ಚಪ್ಪಲ್ನ ಗಡಿ ಕೊಡ್ತೀರ ಅಂಚ ಪಿತ ಪೊಸತ್ತು ಚಪ್ಪಲ್ ಇದ್ದೀರಿ ಮುಲ್ತುಲೆ ಅವಳಂದುಲ ಏತ್ ಸಮಯ ಗೊತ್ತಿಜ್ಜಿರಣ್ಣ ಅಂದೆ ಮುಳುಂಡು ಪಿಂಕ್ ಕಲರ್ ಒಂಜಿನ ಅರ್ಥ ಮಿತ್ತು ಬೈದುಂಡು ಇತ್ತುಂಡು ಒಂಜಿ ಒಂಜಿ ಅಡ್ಡ ಬುಡ್ದುಂಡು ಎಲ್ಲಿ ಕಿನ್ನೆಲ್ಲ ಅಣ್ಣ ಕತ್ತಲ ಅಣ್ಣ ನಾನು ಚೂರು ಬೇಲುಂಡು ಅಂಚೆ ನಿಕ್ಲೆಂಗ್ಲೆ ಈ ವಿಡಿಯೋ ಇಷ್ಟ ಅಲ್ಲ please subscribe like and share bye.